ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲರ್ ಮಾತೆಲ್ಲ ಸೌಖ್ಯ ಅಲ್ಲೇನ್ವೆ. ನಾನು ಅಪ್ಸರಡ್ ಒಂದು ವೀಡಿಯೋ ಸ್ಟಾರ್ಟ್ ಮಂತೆ ಪಂಡ ನಿಕ್ಲೆ ಗೊತ್ತಾದಿಕ್ಕು ಐಟಮ್ ಬೈತಲ್ಲ ಹೊಸತ್ತು ಪಂಡ ಅಲ್ಲಿ ಅವು ಒಂದಿಗೆ ಏನು ಪಂಡೆ ಸ್ವಿಮ್ಮಿಂಗ್ ಪಾಡುವತ್ತೆ ನೀರಿಗೆ ಪಾಡ್ನ ಚಡ್ಡಿಲ ಒಂದಿಲ್ಲ ಟೀ ಶರ್ಟ್ಲ ಒಟ್ಟಿಗೆ 250 ಓನ್ಲಿ 250 ರೆಡ್ ಐಕ್ಲ 250 ಇಟ್ಲೆ ಗೇರೆಗ್ಲ ನೀರಿಗೆ ಜಪ್ಪರ ಎತ್ತಂಡ ಲಾಗೆ ಎತ್ತಂಡ ನಾನು ಆ ಫಾಲ್ಸ್ಗೆ ಪೂರ ಪೋಪಿರ್ ಕೆಲವು ಮರಿಯಲ್ಲಾಡು ಕಲರ್ಸ್ ಉಂಡಲ್ಲಿ ಒಂಜಿ ಬ್ಲೂ ಒಂದು ರೆಡ್ಲ ಪುಂಡಿಡುಂಡು ಒಂಜಿ ಮೂಲು ಒಂಜಿ ಅವಲು ನೀರತ್ತ ಅವಲು ಕೂಡ ಒಂಜಿ ಆರೆಂಜ್ ಒಂಜಿ ಗ್ರೇ ಒಂಜಿ ಪಿಂಕ್ ಒಂದು ಶೋಕ್ ಉಂಡು ಕಲರ್ ಆರ್ ಸಿ ಬಿ ಅತ್ತೊಂದು ಆರ್ ಸಿ ಬಿ ಇಂಚನದ ಒಂದು ಸಿ ಎಸ್ ಕೆ ಅದ ಅಂಚನುಂಡು ಅವನ್ ಸತ್ತವು ಪೂರ ಉಂಡು ಅಲ್ಲೇ ಮೂಲು ಬರೆತಿಂಡಿ ಎಫ್ ಸಿ ಬಿ ಪಂಡ ಕಿರೀನ ಮ್ಯಾಚ್ ತೂಪುನು ಟೀ ಶರ್ಟ್ ಬೈತನ್ ಬಾಯ್ಸ್ ಒಂದು ಅಂಚನೆ ಮೆಟೀರಿಯಲ್ ಹತ್ತೊಂದು ಬೇತೆ ಪೂರ ಬಿಲ್ ಹಾಕಿಜ 210 ಅಲ್ಲ ಇಂಚ ಉಂಡು ಟೀ ಶರ್ಟ್ 210 ರೂಪೀಸ್ ಒಂದು ಜರ್ಸಿ ಅವೇನಾ ಬೊಕ್ಕ ಒಂದು ಬೈದೆ ಇದು ಎಂಕ್ ಕಷ್ಟ. ಹಾಯ್ ಫ್ರೆಂಡ್ಸ್, ಇನ್ನು ಫ್ರೈಡೇವೆ ಕೋಡೆದ ನೆಕ್ಸ್ಟ್ ಡೇ ಕೋಡೆ ವಿಡಿಯೋ ಮನ್ಪರೆ ಅಂತ ಓದಿದೆ ಕಸ್ಟಮರ್ ಬರ್ತೀರ ಪರಪ್ಪೆ ಅನ್ಕಲ್ತ ಅಂತ ಇನ್ನು ಅಲ್ಪ ಕುಕ್ಕುದಿತ್ತೀರು ಫ್ರೈಡೇ ಐತೆ ಅಂತ ಕುಕ್ಕುದಿತ್ತೀರಿ ಇನ್ನು ಅಶ್ವಿತಾ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಜೇರು ಗೈಸ್ ಕಾಂಡೆ ಬರ್ತದೆ ಅಲ್ಲಿ ಏತ ಗೊತ್ತು ನನಗೆ 2:30 ಅಂಡ್ ಇಷ್ಟ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದು ಕಂಟೆಂಟ್ ಇಜ್ಜಿ ಗೈಸ್ ತಾತ ಬಂದು ಮೇರೆ ಪಾನ್ಪುರ ಕಾಂಡೆ ಬತ್ತಿ ಕೂಡಲೇ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಪಕ್ಕದಲ್ಲ ತಿಕ್ಕೊಂಡಾತ ಅಂಚೆನೆ ಮಂತುಂಟೆ ದುಂಬುಪುರ ಇತ್ತೆ ಬಾರಿ ಉದಾಸೀನ ಆಗ್ತೇನೆ ಗೈಸ್ ಕಾಂಡೆ ಬತ್ತು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದು ಇಜ್ಜೇರು ಮನ್ಪುರ ಎಲ್ಲರ ಕೂಡ ಮನ್ಪುವೆ ಕಂಟೆಂಟ್ ತಿಕ್ಕುಜಿ ಲೇ ಬೊಗ್ಗಿ ಏ ಮುರಣಿ ಅನ್ನ ಇದ್ದವು ವಿಡಿಯೋ ಮಾಡ್ತದ ವಿಡಿಯೋ ಐನ್ ಪಾಡ್ದನೆ ಇಜ್ಜಿಂದು ಗೈಸ್ ನಿಕ್ಲೆಗ್ ನಾಯ್ದು ಕುಕ್ಕುರು ಮೀನಿಗೆ ಗೋಡಿತ್ತಂಡ ಬಲೆ ನಾಯಿ ಕಿನ್ನಿದಿತ್ತಂಡು ನಾಲ ಐನದನ ದೀತಂಡ ಈ ಸಲ ಇದೇ ಇಟ್ಟುಕೊಂಡು ಬಿಲ್ಡಿಂಗ್ ದ ಬ್ಯಾಕ್ ಸೈಡ್ ದೀತಂಡು ಎಂಕ್ಲೆ ತೋಜುಂಡ ಇತ್ತು ಅವು ಅವಳೊಂದು ಮೊಬೈಲ್ ಬರ್ತಂಡ ಐತೆ ಓಪನ್ ಆಗ್ತದೆ ಏರ್ಲ ಕಂಡರ ಬರ್ಡೇದ ವೀಡಿಯೋದು ಹಾಯ್ ಹಾಯ್ ಹೋದಿ ಬೊಗ್ಗಿ ಕಿನ್ನಿ ದೀಸಂಡು ಅವು ಎಡ್ಡಂಡು ಬೊಗ್ಗಿ ಮಸ್ತ್ ಆಯ್ತಾ ಕಿನ್ನಿಲ್ಲ ಅಂತ ಎಡ್ಡೆಪ್ಪುಂಡು ಕಿನ್ನಿ ಶೂ ಕಾಪ ಪುಟ್ಕೆನೆ ಅಂಡ ಈ ಸಲ ಎಂಕ್ಲೆಗೆ ಲಾಸ್ಟ್ ಟೈಮ್ ನಿಕ್ಲೆಗೆ ವಿಡಿಯೋಡು ಆಯ್ತಾ ಕಿನ್ನಿಯೇ ತೋಜ ಅಂತ ಈ ಸಲ ಎಂಕ್ಲೆಗೆ ತೂವರ ತಿಕ್ಕುದಿಚ್ಚಿ ಅವು ಫುಲ್ ಬಿರಾಡ್ದಿತ್ತು ಅಂದು ಅವರ ಹೊತ್ತುನಗ ಇದೇಷ್ಟು ನಿಲ್ಕು ತುಪ್ಪುನು ಈ ಜನಕ ತೋಜ್ಜಿ ಎಂಗ ತೋಜಿ ಹೊರತುನಗ ಮೂಜಿಪ್ಪುಂಡು ಹೊರತುನ 4 ಉಪ್ಪುನು ಹೊರತುನ 5 ಉಪ್ಪುನು ಏತು ನೀತು ನಂದು ಎಂಗ್ಲೆ ಗೊತ್ತಿಜ್ಜಿ ಓ ಆಂಡ ಅನ್ಬಾಕ್ಸಿಂಗ್ ಗೈಸ್ ಹೊಸ ಮೊಬೈಲ್ ಅನ್ಬಾಕ್ಸ್ ಪೋಕೋ ಮಾಡೆಲ್ ಪೋಕೋ M6 Pro ಗೈಸ್ ಮೊಬೈಲ್ ಹೊಸತ್ತು ಅನ್ಬಾಕ್ಸಿಂಗ್ ಏರೆಗ್ ಎಂಕತ್ ಆಶ್ವಿತಾಗ ಬರ್ಡೇ ಗಿಫ್ಟ್ ಬೈತನ್ ಗೈಸ್ ಅಕಲ್ ನಿಜ ಎನ್ನೀರ್ ಇಂಡಿಯಾ ಶೋಕುಂಡು ಕ್ಯಾಮರಾ ಕ್ಯಾಮರಾ ಪೋಕೋ M6 Pro 5G ತೂಕ ಕ್ಯಾಮರಾ ಕ್ವಾಲಿಟಿ ತೂಕ 10,000ನಾ ಖಾಲಿ 20,000 ಮೊಬೈಲ್ ಏತು ಮಲ್ಲ ಉಂಟು 128 ಸ್ಟೋರೇಜ್ 6GB ರ್ಯಾಮ್ 128GB ಕಾವಲಿ 10,000
ಇತ್ತೆ ಪೂರ ಮೊಬೈಲ್ ಕಮ್ಮಿ ಕಮ್ಮಿ ಆಪುಂಡು ನಮ್ಮದು ಹೆಚ್ಚಿನ ಮೊಬೈಲ್ ಉಂಟು ಇತ್ತೆ ಎನ್ನ ಮೊಬೈಲ್ ತೂವರೆಗೊಂಡ ಐಕೆ ಎಟ್ಟು 20,000 ಕೊಟ್ಟೆ ಇತ್ತೆ ತೂವರೆಗೊಂಡ 10-15,000 ಅಂದಂದು ఎన్న మొబైల్ గురించి నమ్ముతుండే ಐ ಅಗ್ರಿ ಕೊಡ್ಲಿ ಮೊಬೈಲ್ ಇನ್ನು ಮಾಡ್ತಾರೆ ಗೊತ್ತು ಸ್ಟಾರ್ಟ್ ಮಾಡ್ತಾರೆ ಹತ್ತು ಮೂರನ್ನಿಗೆ ಬಡ್ಡೆಗೆ ಇತ್ತಾರೆ ಒಂಜಿ ಪೊಟಾಂಡಲ್ಲ ದೆತ್ತಾರೆ ಈ ವರ್ಷ ಪುರ ನಾಚಿಗೆ ಆತನು ವ್ಲಾಗ್ ಅವಂತುಲತ ಈ ವರ್ಷ ವಿಡಿಯೋ ಒಂದಿರ್ತದೆ ಅಂತ ಕೊಟ್ಟೋನೆ ಇಜ್ಜಿಗೆ ಆಯ್ತು ಎಲ್ಲ ಕೊಟ್ಟೋನೆ ಇದೆ ಇದ್ದಿದ್ದೀರಿ ದುಂಬುದಾತ ದುಂಬುದೇ ಆಯ್ತು ಆಯ್ತು ಬಂದ ಕಮ್ಮೆನ ಬರೋದು ಅಲ್ಲ ಮುಂದೆ ಇರುವ ಏಕಾಂಚಲ ಮುಂದೆ ಇರುವ ಅತ್ತಿಯೇ ಇರುವ ಅವಳು ಮೆತ್ತಲೆ ಪೈನಾಪಲ್ ಉಂಟು ಅವೇ ಕಮ್ಮೆನ ಇರೋದೇ ತಾನೆ ಕರ್ದಿದ್ದಿಲ್ಲ ಅವು ಅಷ್ಟು ರೂಪಾಯಿ ಉಂಟು ಅವೇ ಇರುವಾಗು ಅವು ಕಟ್ಟಿದ ಪರ್ಮುಂಡ ಆಯ್ನ ಇರುವ ಕೆಂಡೆಂಗಲ್ ಬರ್ತಾ ಇರ್ತೀವಿ ದಾದ ಇರುವ ಬೆತನ್ವಾರ ಇರುವಾಗು ಅತಿ ಬೀಟ್ರೂಟ್ ಅವಲ್ಲಿ ಇರುವಾಗು ಯಾನ್ ಮನೋಲಿ ಇತ್ತೆ ವರಿ ಕೆಜಿ ಇರುವನೊಂದು ಅರ್ಧ ಕೆಜಿ ಇರುವ ಪಲ್ಯ ಲೆಕ್ಕ ಕೆಜಿ ಕೊರೋಡ ಇರುವ ಪಲ್ಯ ಬರ್ತದೆ ಅತ್ತಿ ಒಂದು ಪೂರ ಎಲ್ಲಿಲ್ಲದೆತ್ತು ಬೇಡ ಎಂಕೆ ಕಡ್ದೋಡಮ್ಮ ಕೊಂತೇರು ಏನ ಬೆಂಡೆಕಾಯಿ ಕೊಂತೇರು ಪೀರ ಓಸಿದು ಕಾಯಿ ಒಂದು ಸೋಕುಡು ಪೈನಾಪಲ್ ತುಲೆ ಇದೆ ತೊಂಡೆ ಬೀಟ್ರೋಟು ಮನೋಲಿ ಬೊಕ್ಕ ನೀರುಳ್ಳಿ ಅವಕ್ಕೇನು ಆತ ಫ್ರೀ ಆಯ್ಪೋಯ್ ಪೋಕೋ M6 Pro ಆತ ಕ್ಯಾಮರಾ ಆತೊಂಜಿಂದೆ ಈತುಂಡು ಎನ್ನ ಕ್ಯಾಮರಾ ಇಂಚ ಉಂಡು ಇಂದು ಕ್ಯಾಮರಾ ಇಂಚ ತೋಚು ಒರಿಜಿನಲ್ ಬೊಕ್ಕ ಕ್ಯಾಮರಾ ತೋರು ಓಕೆ 10,000 ಗೇತ್ಲ ಅವರು ಅದೇ ಇಂಚ ಉಂಡು ಗೈಸ್ ಇಂಚ ಉಂಡು ಮೊಬೈಲ್ ಜಿ 30,000 ಮೊಬೈಲ್ದ ಲೆಕ್ಕ ಉಂಡು ವಾರ ಮೆಗ್ಗೆ ಅಗ್ಗೆ ಆರ್ಡ್ರ್ ಮಾಡ್ತೀನ ಆನ್ಲೈನ್ ಬರ್ಸ ಬರೋನ್ನುಂಡು ಒಂದು ಅಲ್ಪ ದಿನ ನೀನು ಹಾಯ್ ಫ್ರೆಂಡ್ಸ್ ಪಿದರ್ನ ಟೈಮ್ ಆಂಡು ಒಟ್ಟಿ ಬೈದೇರು ಎನ್ನ ಸಬ್ಸ್ಕ್ರೈಬರ್ ಲಗೆ ಕಾರ್ಲ ಯೂಟ್ಯೂಬರ್ಗೆ ಅರ್ನ ಚಾನಲ್ ಅರ್ ಪನ್ಪೇರು ಪನ್ ಸ್ವಾತಿ ವಿಶ್ವ ಯೂಟ್ಯೂಬ್ ಚಾನಲ್ ಬಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡೇನಲ್ಲ ಅವ್ರು ವಿಡಿಯೋ ಪಾಡಂದುಲ್ಲೇರಿಗೆ ಅಂಚ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಯಾರನ್ನಲ್ಲ ವಿಡಿಯೋನು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚ ಅವ್ರು ಯೂಟ್ಯೂಬ್ದ ಬಗ್ಗೆ ದಾದನ ಒಂದಿತ್ತು ನಂಗೇನ್ರಿ ಅಂತ ಬರ್ತೀರಿ ಅವು ದಾದನ ಎಂಕಲ ಗೊತ್ತಾಯ್ತು ಸರಿ ಕಟ ಅಂಡ ವಿಡಿಯೋ ಪಾಡೊಂದಿಪ್ಪುಲೆ ನಾನು ನೆಕ್ಸ್ಟ್ ಇಂಚ ಹಾಕು ತೂಕ ಅಂದು ಪಂಡೆ ನೆಟೇನತ್ತೆ ಮುಟ್ಟದೆ ಅಂಚ ಎನ್ನ ಟೈಮ್ ಅಂಡ 5 ಗಂಟೆ ಅಂಡು ಸೊ ಏನು ತಿದಜ್ಞೈತೆ ಓಕೆ ಬಾಯ್ ಬಾಯ್ ಬೇರೆಲ್ಲ ಸಪೋರ್ಟ್ ಮಾಡ್ಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪಕ್ಕಡಿತ್ರ ಬೆಲ್ ಬಟನ್ನ ಪ್ರೆಸ್ ಮಾಡ್ಲಿ ಬಾಯ್ ಬಾಯ್ ಹಾಯ್ ಗೈಸ್ ನಾನು ಇಲ್ಲಡೆ ಬತ್ತೆ ನಾಯಿ ಪುಚ್ಚೆಗೆ ಪೂರ ಪಾಡ್ದು ಇತ್ತೆ ದೊಡ್ಡಮ್ಮನಡೆ ಪೋಂದುಲ್ಲೆ ಅಂಚ ಪೊತ್ತುಕ ಒಂದು ಕೋಡೆ ಸ್ಟಾರ್ಟ್ ಬಂದೆ ಲಾಗ್ ದಾಲ ಕಂಟೆಂಟ್ ಇಜ್ಜಿ ಅಂಚಿದಾದನ ಮತ್ತೆ ನನ್ನ ತೂಕ ಎಲ್ಲೆಡ್ದು ಬೊಕ್ಕ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಾಡ್ಬೋದು ಅಕ್ಷತ ಪಲ್ಲೆ ಕಾನೆ
ಇಜ್ಜಿಂಡ ಕಂಟೆಂಟ್ ತಿಕ್ಕುಜಿ ದಯಪಂಡ ಕಾಂಡೆ ಒಂಜಿ ಸ್ಟಾರ್ಟ್ ಮಂತ್ ಬುಡಿ ಅಂಡ ಬೊಕ್ಕ ದಾಳ ತಿಕ್ಕಂಡ ಏನು ವೀಡಿಯೋ ಮಂತಂಡ ಅವೇ ಒಂಜಿ ಕಂಟೆಂಟ್ ಹಾಪುಡು ನಮ್ಮ ಕಂಟೆಂಟ್ಗೆ ಎಂದೇ ಟಾಮಿ ಮೂಡು ಬೈತೀನಿ ನಮ್ಮ ಕಂಟೆಂಟ್ಗೆ ಕಾತುಕೊಳ್ಳುಂಡ ಹಾಪುಜಿ ಅಂಚ ಗಿಪ್ಪುಡು ಇತ್ತೆ ದೊಡ್ಡ ಮನಡೆ ಪೋಪೆ ಬೊಕ್ಕ ತಿಕ್ಕುವೆ ಹಾಯ್ ಗೈಸ್ ಎಂಬತ್ತದು ಮ್ಯಾಗಿ ಮಂತೆ ಚಾಕ್ ಮ್ಯಾಗಿ ಬೊಕ್ಕ ದುಡ್ಡು ಪಾನಿ ಸೊ ಇತ್ತೆ ತಿನ್ಪುನ ನನ್ನ ಬಯ್ಯಾಗ ದಾದ ಗೊತ್ತುಜ್ಜಿ ಕಜ್ಪು ಕಾಂಡೆ ಚಟ್ನಿ ಮಂದನ ನನ್ನ ಬಯ್ಯಾಗ ಅವಡಾತಿ ಸೊ ಏನಿತ್ತ ಲಾಕು ನಾನು ಇಡೆಗೆ ಹೆಣ್ಣು ಮಂತಂದಿಲ್ಲ ನಿಕ್ಲೆಗೆ ಇಷ್ಟ ಒಂದೇನ್ವೆ ಇಷ್ಟ ಆಡೊಂದು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚೆ ನೇರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಜೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಾಯ್